ಗುಡ್ ನ್ಯೂಸ್ ದಾದ ಪಂಡ ಎನ್ನ ಲೈಫ್ ಒಂಜಿ ಬೆಸ್ಟ್ ಆಪರ್ಚುನಿಟಿ ಪಂದೆ ಪನ್ನೊಲಿ ಗೊತ್ತಾಂಡೆ ರಡ್ರಡಿ ಗುಡ್ ನ್ಯೂಸ್ ನಿಕ್ಲೆಗ್ ಗೂಗಲ್ ಆಡ್ಸೆನ್ಸ್ ಪಿನ್ ಬತ್ತುಂಡು ಲೈಕ್ ಬಿಕಾಸ್ ಇಂದು ಇತ್ತ ಎನ್ನ ಕೈಟ್ ಉಂಡು ಪಂದಾಂಡ ನಿಕ್ ಮೇನ್ ರೀಸನ್ ನಿಖಿಲ್ನ ಸಪೋರ್ಟ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕ್ಲ ಅಕ್ಕಡ ಪಾತೇರಿಯರಿಗೆ ಅಂದ್ರೆ ತೂಲಿ ಉಪ್ಪಡ ಪಚ್ಚಿಲ್ಲ ಕಜಿಪು ಸುಕ್ಕ ರೆಡಿ ಆತಂಡು 6 ಮಂದಿನ ಕಜಿಪು ನಾರೇ ತಿಂದು ಒಂದೊಂದಲ್ಲಿ ಎಂಚುಂಡು ಅಂದಿಂದು. ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕಿದ ತುಳುನಾಡ್ದ ಬೊಂಡು ಜೀವಿತಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬೆರ್ವಸ್ತುಲ್ ಟಾಕ್ಸ್. ಸೊ ಬೇಲೆಡ್ದು ಬರ್ತಿನಾತ್ರೆ ಇನಿ ಏನ ದಾದ ಏನ ಗುಡ್ ನ್ಯೂಸ್ ಬಂದು ಪನ್ಪೆ ಏನ ದಾದ ಗುಡ್ ನ್ಯೂಸ್ ಬಂದಿನಿ ಏನು ಪನ್ಪೆ ನಿಕ್ಲು ಮಸ್ತ್ ಜನ ಕೇಂಡ ನಾನು ನಿಕ್ಲು ಕಾಪಾರೆ ಇಂಕಿ ಸ್ಟೇಜಿ ಸೊ ಏನು ಪನ್ಪೆ ದಾದ ಗುಡ್ ನ್ಯೂಸ್ ಬಂದು ಗುಡ್ ನ್ಯೂಸ್ ದಾದ ಪಂಡ ಎನ್ನ ಲೈಫ್ ಒಂಜಿ ಬೆಸ್ಟ್ ಆಪರ್ಚುನಿಟಿ ಪಂದೆ ಪನ್ನೊಲಿ ಗೊತ್ತಾಂಡೆ ಒಟ್ಟಿಗೆ ಗೆಸ್ ಮಂದಿತ್ತೇರು ಲೈಕ್ ಫಿಲ್ಮ್ ಮಿನಿ ಆ್ಯಕ್ಟ್ ಮನ್ಪುರ ಆಪರ್ಚುನಿಟಿ ತಿಕ್ಕಿದಿಪ್ಪೋಡು ಆಲ್ಸ್ ಮೂವಿಗೆ ಹೋಯ್ಕ ವಾಯ್ಸ್ ಅವ್ರಿಗೆ ಕೊರ ಆಪರ್ಚುನಿಟಿ ತಿಕ್ಕದಿನ ಪಂದ್ರಿಂದ ಇದು ಕ್ಲೋಸ್ ಇಲ್ಲರು ವಿಷಯದಾದ ಪಂಡ ಒಂಜಿ ಆಲ್ಬಮ್ ಸಾಂಗಿಗೆ ಕೋರಸ್ಗೆ ಆಪರ್ಚುನಿಟಿ ತಿಕ್ಕದಂಡು ಅವು ಕೇಳ್ನಕ್ಲೆಗ ಅವು ಕೋರಸ್ಗೆ ತಾ ಪಂದಂದು ಬಟ್ ಎಂಕೊಮ್ಮಲ್ಲನೆ ಗೊತ್ತಾಂಡೆ ಪಂಡ ತಿಕ್ಕುಜಿ ಅಂಚಿನ ಒಂಜಿ ಭಾಗ್ಯ ನೆಕ್ಸ್ಟ್ ಪನ್ಪೆ ದಾದ ಎಂಚಿನ ಪಂದದು ಬಟ್ ಗುಡ್ ನ್ಯೂಸ್ ನಾನು ಎನ್ನದಿಜ್ಜಾಂಡು ತಿಕ್ಕುಡು ಪಂದೆ ಬಟ್ ನಾನು ಸಿಂಗರ್ ಹತ್ತು ನಿಖಿಲ್ ತೂತಾರೆ ನನ್ನ ಸಾಂಗ್ದು ವೀಡಿಯೋಸ್ ಚಾನಲ್ ತೂಲೆ ಉಂಡು ಜಸ್ಟ್ ಇನ್ನು ಹಾಬಿ ನಾನು ಕ್ಲಾಸಿಗೆ ಪೋತಿಜಿ ಯೂಟ್ಯೂಬ್ ತುದು ಮತ್ತೆ ಕಲ್ತುಂತಿನ ಒಂಜಿ ಹಾಬಿ ಆತೆ ಸಿಂಗಿಂಗ್. ಸೊ ಹಿಂಗೆ ಶಾಕ್ ಕಂಡವ್ರಕ್ಕೆ ಲೈಕ್ ಇಂಚ ಕೋರಸ್ ಕೊರ್ಪಾರ ಪನ್ಪನ್ನಾಗ ಫಸ್ಟ್ ಅದು ಕೇಳಿತ್ತೇರು ಒಂದಿಂಚ ಆಲ್ಬಮ್ ಸಾಂಗ್ ಉಂಡು ಈ ಸಾಂಗ್ ಪನ್ಪರ ಇಕ್ಲು ಹೊಸ ಟ್ಯಾಲೆಂಟ್ಸ್ಗೆ ಇಂಕ್ಲು ಆಪರ್ಚುನಿಟಿ ಕೊರ್ಪ ಪನ್ಪನ್ನಾಗ ಎಂಬರ್ಸ್ ಪೊಡ್ಚಿ ಪನ್ಪಂದಿತ್ತೆ ಲೈಕ್ ಇಂಕದ ಅದನ್ನ ಬುಡ್ಚಿಂದಾಂಡವ್ರಕ್ಕೆ ಸಿಂಗಿಂಗ ಲೈಕ್ ಎನ್ನ ವಾಯ್ಸ್ ಆದೆಲ್ಲ ಪರ್ಫೆಕ್ಟ್ ಇಜ್ಜಿ ಈತ ವಿಡಿಯೋ ಆಫ್ ಮಂತೆ ದಯಪಂಡ ನಮಗೆ ಬತ್ತೆ ಆ ಅಂಗಡಿ ಪೋದಿತ್ತೆ ಒಂದು ಕಜಿಪ್ ಸಾಮಾನು ಕಂಡು ಪೋದಿತ್ತೆ ಕುಡೊಂದಿ ಗುಡ್ ನ್ಯೂಸ್ ತಿಕ್ಕಿಂಡು ದಾದ ಗೊತ್ತುಂಡೆ ಗೂಗಲ್ ಆಡ್ಸೆನ್ಸ್ ಪಿನ್ ಬತ್ತುಂಡು ಲೈಕ್ ಎನ್ನರ ಅವನಿಜ್ಜಿ ಲೈಕ್ ನಾನು ಎನ್ನಿದ್ದಿಜ್ಜಾನು ಬರ್ಪುಂಡು ಬಂದು ನಾನು ಎಕಡೆ ನನ್ನ ಫ್ರೆಂಡ್ ಕಾಲ್ಡು ಪಂಡೆ ಗೊತ್ತಾಂಡೆ ಎಪ್ಪ ಬರ್ಪುಣದ ನಾ ಗೂಗಲ್ ಆಡ್ಸೆನ್ಸ್ ಬಂದೆ ಫೈನಲಿ ಗೂಗಲ್ ಆಡ್ಸೆನ್ಸ್ ಕೋಡ್ ನಮ್ಮ ಕೈಟುಂಡು ರಿಯಲಿ ಬಿಲೀವ್ ಮಾಡ್ತಾರೆ ಅವನಿಗೆ ಜಂಕಾಯ ಕಂತು ಕೂರ್ನಾಗ ಯಾನು ಪಂಡ ಫುಲ್ ಶಾಕ್ ಆಯ್ ಬಂದು ಯಾವ ಓವರ್ ಅನ್ಪೊಡ್ಸಿ ಬಂದೆ ಬಟ್ ನಿಜ ಒಂಜಿ ಹಾರ್ಡ್ ವರ್ಕ್ ಮಂತನಿಗೆ ವರ್ತ್ ಇಟ್ ಪನ್ಪೇರತ ಅಂಚಾಂಡು ಫೈನಲಿ ಕೋಡ್ ಬತ್ತುಂಡು ರಡ್ರಡಿ ಗುಡ್ ನ್ಯೂಸ್ ನಿಕ್ಲೆಗ್ ಒಂಜಿ ಗುಡ್ ನ್ಯೂಸ್ ನಾನು ಪಂಡೆ ಕಡೆ ಒಂಜಿ ಸಾಂಗ್ ಕೋರಸ್ ತಿಕ್ಕಿನ ಕೋರಸ್ ಪಂಡ ಅವು ಲವ್ ಆಲ್ಬಮ್ ಸಾಂಗ್ ಅತ್ತು ನಮ್ಮ ಅಪ್ಪ ಕಲ್ಲುಟ್ಟಿನ ಒಂಜಿ ಆಲ್ಬಮ್ ಸಾಂಗ್ ದಾದ ಎಂಚಿನ ಪಂದದು ಮಾತ ರೆಕಾರ್ಡಿಂಗ್ ಕೈ ಬೊಕ್ಕ ಪನ್ಪೆ ನಿಕ್ಲ ಶಾರ್ ಇಜ್ಜಿ ಪಂಡ ಆಪರ್ಚುನಿಟಿ ಶಾರ್ ಉಂಟು ದಾದ ಎಂಚಿನ ಪಂದ್ ಬೊಕ್ಕ ಪನ್ಪೇನ ಬೊಕ್ಕ ಕೊಡಂಜಿ ಇದು ಗೂಗಲ್ ಆಡ್ಸೆನ್ಸ್ ಫೈನಲಿ ತಿಕ್ಕಂಡು ಫೈನಲಿ ಎಸ್ ಥ್ಯಾಂಕ್ ಯು ನಿಕ್ಲಿಗೆ ಮಾತಿರಗ್ಲ ಥ್ಯಾಂಕ್ ಯು ಯಾ ಸೊ ನೆನಪಿನ್ನು ಪಾಡ್ಗ ಅಕ್ಲ ಕಾಲ ಬೈದಿಜ್ಜಂಡು ಅಂಗಡಿ ಹಿಡ್ಕೊಡ್ದು ಬೋದಿದ್ದೀರಿ ಕೈ ತಳ್ಳು ಫೈನಲಿ. ಸೊ ಇದು ಅಕ್ಕ ಬರ್ಪೇರು ಅಕ್ಕ ಬತ್ತದ ಉಪಡಚ್ಚಿಲ್ಲ ಕಜಿಪ್ ರೆಸಿಪಿ ಮನ್ಪೇರು ನಿಕ್ಲೆ ತೋಪವೇರಿಗೆ ಹೆಂಗೆ ಚೂರು ಹತ್ತನೆಂಟ ಬೇಲೆ ಉಂಡು ಅಕ್ಕ ಎನ್ಮಂಟಿಗೆ ಬರ್ಪೇರಿ ಅಪ್ಪ ಬೇಲೆ ಮಂತದ್ದು ಫ್ರೆಶ್ ಅಪ್ ಅದೇ ಅನ್ನಕ್ಕೆ ಬೊಕ್ಕ ತಿಕ್ವೆ ನಿಕ್ಲೆ ಥ್ಯಾಂಕ್ ಯು ಮೇನ್ ನಿಕ್ಲಿಗೆ ಏನು ಥ್ಯಾಂಕ್ ಯು ಪನ್ನಡು ಬಿಕಾಸ್ ಇಂದು ಇತ್ತ ಎನ್ನ ಕೈಟ್ ಉಂಡು ಪಂದಾಂಡ ನಿಕ್ ಮೇನ್ ರೀಸನ್ ನಿಖಿಲ್ನ ಸಪೋರ್ಟ್ ವಿದೌಟ್ ಯುವರ್ ಸಪೋರ್ಟ್ ಇಂದು ಪಾಸಿಬಲ್ ಆದ ಚಾನ್ಸ್ ಇಜ್ಜಾಂಡ್ ಕ್ರೆಡಿಟ್ ಗೋಸ್ ಟು ಯು ಪೀಪಲ್ ಓನ್ಲಿ ಬಿಕಾಸ್ ನಿಖಿಲ್ನ ಸಪೋರ್ಟೆಡ್ ಅದು ದ್ಯಾಟ್ಸ್ ಓನ್ಲಿ ಐ ವಾಂಟ್ ಟು ಟೆಲ್ ಯಾ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಾರಿಗ್ಲ ಎಸ್ ಬೊಕ್ಕ ತಿಕ್ಗ ರಪ್ಪ ಫ್ರೆಶ್ ಅಪ್ ಅದು ಬರ್ಪೇನೆ ಅಕ್ಕಲನ್ನೆಲ್ಲ ಬೈದೇರು ಉಪ್ಪಡ ಬೈದೇರು ಆ ಉಪ್ಪಡ ಅದೆಲ್ಲ ಅದೇ ಅಕ್ಕ ಮೂಲಲೇರು ಉಪ್ಪಡ ಚಿಲ್ಪದಂದ ಇದ್ದೇರು ಊರುದ ಕೋಡೆ ಅಕ್ಕ ಇರುವೈಲಿಗೆ ಪೋದಿತ್ತೀರ ಅದನ್ನ ಊರಿಗೂ ಅಲ್ಪ ನಮ್ಮ ಭಜನೆ ಮಂಗಳ ಇತ್ತು ಅವ್ರು ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕ್ಲ ಅಕ್ಕಡ ಪಾತೇರಿಯರಿಗೆ ಹೆಂಗ್ ಬರ್ರೆ ಐಜಿ ಹೆಂಗ್ ಬೇಲೆ ಬಚ್ಚಿತ್ ಅಂಡ ಬಂದಿರು ಪೋಕ ಬಂದು ಅಣ್ಣೆಲ್ಲ ಎತ್ತೀರಿ ಹೆಂಗ್ ಬೋರ್ನೆ ಮನಸ್ಸಿನ ಉದರ್ಸಿನ ಅವಂತು ನಂಚ ಪೋದಿಜ್ಜ ಅಂಡ್ ಮಿಸ್ ಮಂತೆ ಅಂಡ್ ಬೈದ್ರ ನಿಕ್ಲೆ ಹೆಂಗ್ ತಿಕ್ಕುದವ್ರೆ ಬಟ್ ಮಲ್ಲೆಜಿ ಅಕ್ಕಡ ಪಾತೇರಿ ಅತ್ತ ಹೆಂಗ್ ಖುಷಿ ಅಂಡ್ ಇಚ್ಚರಿ ಸಪೋರ್ಟ್ ಅಂದಿಪ್ಪಲೆ ಪಕ್ಕ ರೆಸಿಪಿ ಮಲ್ಪರ ಉಪ್ಪಡ ಪಚ್ಚಿನ ಮಾಮಿ ಕೊಡ್ದು ಕಡ ಕೊಡ್ತೇರು ಸೊ ಉಪ್ಪಡ ಸುಕ್ಕ ಇನಿ ಇಂಥ ರೆಸಿಪಿ ತೋಪಾಣಿಕ್ಲಿ ಉಪ್ಪಡ ಹಚ್ಚಿಲ್ಲ ಅಣ್ಣೆಲ್ಲ ಬೈದ್ರೆ ಅಣ್ಣನ ತೋಪಾವೆ ದೇ ಮೆರ್ನಾ ಕಂಡನಿ ಮೇರು ತುಲೆ ನಮ್ಮ ಅಡಿಗೆ ಮನ್ಪುಗ
ಬೇರೆ ಪಾಠ ಮನೇಲಿ ಲೈಟ್ ದಿಯರ ಸ್ಪೆಷಲ್ ರೆಸಿಪಿ ಕಾವಲಿ ದಿಯರ ಕಾವಲಿ ತುಲೆ ಅಕ್ಕ ತುಪ್ಪದ ಕೈ ಏ ಪಡ್ದು ಬಿಡಿ ಈ ಅಡಿಗೆ ಬರೋಂಗ ನೀನು ಹಾಕೊಂಡು ಅವ್ರು ಬೇಕಿದ್ದೀನಿ ಒಂದು ಅವು ಏನು ಕಪ್ಪೆ ಅವ್ರಿಗೆ ತೋಜು ಲೈಟ್ ಉಂಡು ಅಮ್ಮ ಸೊ ಅಕ್ಕ ಸಾಮಾನು ಪೊತ್ತೊಂದುಲ್ಲೇರು ಲಡ್ಡು ಪಡ ಎಕಡೆ ಲಡ್ಡು ಪಡ ನಮ್ಮ ಡಿಜೆ ಒಂದಂడి ಡಿಜೆ ಅಂಡೆ ಮೊದಲೇ ಬೇಗಲೇ ಬೇಗ ಮೂಲ ಉಪ್ಪಡ ಚಿಲ್ ಬೇಯ ಒಂದುಂಡು ಅವನು ಉಪ್ಪಡ ಚಿಲ್ಲ ಸುಕ್ಕದಕ್ಕ ಸುಕ್ಕದೆ ಒಂದು ಸುಕ್ಕಾಗ ಮುಂಚೆ ಕೊತ್ತೊಂದಿಲ್ಲ ಅಕ್ಕ ಒಂಜಿ 16 ಮುಂಚೆ ಬಾರ್ದಿರು ಆಯ್ ಬೊಕ್ಕ ಒಂಜಿ 3 ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ ಹಾಂ ಸಾಸಿಮೆ ಪಾಡೊಂದಿಲ್ಲ ಅಕ್ಕ ಒಂಚೂರು ಒಂದು ಚಮಚದ ಇದು ಮಾತ್ರ ವಾಡನೆ ಕನ್ನಡ ಮತ್ತೆ ಇಲ್ಲ ಜೀರಿಗೆ ಮತ್ತೆ ಮತ್ತೆ ಇಜ್ಜಿ ಅಕ್ಕ ಒಂಚೂರು ಜೀರಿಗೆ ಡೌಟ್ ಮತ್ತೆ ಇಜ್ಜಿ ಇಲ್ಲ ಸೊ ಮೆತ್ತೆ ಕ್ಯಾನ್ಸಲ್ ಮೆತ್ತೆ ನಿಖಿಲ್ ಮೆತ್ತೆ ಅದನ್ನ ನಿಖಿಲ್ ಮೆತ್ತೆ ಪಾಡ್ಲಿ ಎಂಕಿಲ್ಲ ಮೆತ್ತೆ ಖಾಲಿ ಆತನ್ ಸೊ ಮೆಂಕಿಲ್ ಮೆತ್ತೆ ಪಾಡು ಬಿಚ್ಚ ಬೆಳ್ಳುಳ್ಳಿ ಪಾಡಲ್ಲಿ ಎರಡರಿ ಬೆಳ್ಳುಳ್ಳಿ ಸ್ವಲ್ಪ ಹಾಕ್ತಿದ್ದ ಹೋಲ್ತೀಯವು ಸ್ವಲ್ಪ ಬನ್ನದೆ ಇದೆ ಬೆಳ್ಳುಳ್ಳಿ ಇಲ್ಲ ಹಾಂ ಪೊತ್ತು ಮಾಡಿ ரெண்டு ಬೆಳ್ಳುಳ್ಳಿ ಪನ್ನೀರ್ ಈ ತಾರೈನ ಪೆರೇರ ಪಂಡಿರಕ್ಕ ಸೊ ಬಳೆ ಪೆರೆಕ ತೆಂಗಿನಕಾಯಿ ಬೇಡವಾ ಈ ಕಡೆ ಅಂತ ಹೋಪಾಯ್ತು ಅರ್ಧ ಗಡಿ ಅವು ಈ ತಾಂಡು ಪೆರೇನ ಅಕ್ಲ ಪಲ್ಲೆ ದಾದ ಮಾಡಿ ಕಾಯಿ ಒಂಚೂರು ಕೊತ್ಕೊಣು ಒಂತ ಟೇಸ್ಟ್ ಎಟ್ಟೆ ಹಾಕೊಂಡು ಚೂರು ಮಂಜಲ್ ಪಾಡಿ ಹಾಕ್ತೇನೆ ಪುಡಿ ಅಂಡ ಯಾವ ಚಂದ ಬೋಡೆ ಒಟ್ಟಿಗೆ ಪಾಕ ಸಣ್ಣ ಮಸ್ತ್ ಬೋಡು ತುಲೆ ಗೈಸ್ ಇಟ್ಲೆ ತೋಜು ನಿಜ ಬಂದು ಗೊತ್ತುಜ್ಜಿ ಪೊಡಿ ಆತಂಡು ನೆಕ್ಸ್ಟ್ ತಾರೆ ಪಾಡೋಡಿಗೆ ನೋಡಕ್ಕ ತಾರೆ ಪಾಡಿ ಹೆಜ್ಜೆ ತೋಲಿ ಪೊಡಿ ಆತಂಡು ದೇ ಉಪ್ಪಡು ಪಚ್ಚಿಲ್ ಏನ ಫೇವ್ರೇಟ್ ಉಪ್ಪಡು ಪಚ್ಚಿಲ್ ಅಲ್ಲೇ ಏರಿಯೇ ಫೋನ್ ಅನ್ಸುನು ಒಂದ್ಸತ್ತು ಮಾಡು
ಒಂಜಿ ಸುತ್ತು ಪಾಡು ಅಲ್ಲೇ ತಾರೇಪಾರ್ದು ಪೆರೆ ಒಡಿಗೆ ಸಾರಿ ತಾರೇಪಾರ್ದು ಕಡೆ ಒಡಿಗೆ ಒಂದು ಸುತ್ತು ಕಡೆ ಕಡೆದು ಕಂತೆ ಗೈಸ್ ಇದು ದಾಯ್ತ ಸ್ಪೆಷಲ್ ಪಂಡ ಅಕ್ಕ ಅಕ್ಕನ ಇಲ್ಲಡ್ ಮಂದಿನ ಪನ್ನೀರ್ ಇನ್ನ ಪಾಲಕ್ ಪನ್ನೀರ್ ಅದಕ್ಕ ಪಾಲಕ್ ಪನ್ನೀರ್ದ ಕಜಿಪ್ಕನಿದ್ದೀರು ಅರ್ನ ಮಾಮಿ ಮಂದಿನಿಗೆ ಆಯ್ತಾ ವಿಡಿಯೋలో ಉಂಡು ಯಾನಿಕ್ಲಿಗೆ ಎಲ್ಲ ಪಾಡುವ ವಿಡಿಯೋ ನಮ್ಮ ಪಾಲಕ್ ಪನ್ನೀರ್ ಟೇಸ್ಟ್ ಮಾಡ್ತದೆ ಬಾಯ್ದೆ ಪೆನ್ನ ಚಮಚ ಉಂಡು ಕಜಿಪು ಕಂಕನ ಮತ್ತು ಬೂರುಂಡು ಸೂಪರ್ ಆಗ್ತಂದು ಮಾಡೋದು ಕಾಲು ಬಚ್ಚಿಗೆ ಯಾರಿದ್ದೆ ಎಣ್ಣೆ ಬೆಚ್ಚ ಒಂದು ಬಣ್ಣಗ ಸಾಕಿನಿ ಪಾಡೋಡು ಹೀಗೆ ಗೊತ್ತಿಪ್ಪು ಯಾಕೆ ಎಣ್ಣೆ ಪ್ರಾಯ ಜೋಕ್ಲಿ ಪಂಪು ಈಗ ಏನಂದಿಪ್ಪರು ಅಕ್ಕದಾನ ಈತು ಕೊಟ್ಟು ಮುಲ್ಪ ಬಂದಂದು ವಿಷಯದಾದ ಪಂಡ ನಿಕ್ಲು ಕೆಲವರು ಹೆಣ್ಣಿದಾರು ಅಕ್ಕ ಎಂಕ್ಲ ಫ್ಯಾಮಿಲಿ ಬಂದ ಎಂಕ್ಲ ಡೆಪ್ಪುಂಟು ಬಂದಂದು ಆ್ಯಕ್ಚುಲ್ ಅದತ್ತು ಮುಕ್ಕದು ಎಂಕ್ಲ ನಿರೆಕರೆ ಎಂಕ್ಲ ಕೈ ತಲೆಪ್ಪುನು ಅಂಚ ಅಕ್ಕ ಹೆಲ್ಪ್ ಮಾಡ್ತಾರೆ ಬರ್ಪೇರಿ ಇಂಚೆ ಬೆಲೆ ಬಂದಾಗ ಮಾತ್ರ ಬಚ್ಚಿದಿಪ್ಪುನು ಅಂಚ ಅಕ್ಕ ಬರ್ಪುನು ಅಡಿಗೆ ಅನ್ಬೇರೆ ಚೆಫ್ ಎಂಕ್ಲ ಮುರಡಿ ಪಂತೇನೆ ಇನಿ ಇಂಕ್ಲ ರೆಸಿಪಿ ಬಂತಾಣ್ಲೆ ತೋಪಾವೆ ಏನು ಸಾತ್ರ ಪಂದು ಅಂದ್ರೆ ತೋಲಿ ಉಪ್ಪಡ ಬಚ್ಚಿಲ್ಲ ಕಜಿಪು ಸುಕ್ಕ ರೆಡಿ ಆತಂಡು ಸವಿಯಲು ಸಿದ್ಧ ಎಂಕ್ಲ ನನ್ನ ರಡ್ಡು ಒನಸ್ ಮನ್ಕುವ ಎಲ್ಲ ತಿಕ್ಕುವ ನಿಕ್ಲೆ ಆತ್ನೆಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಕಮೆಂಟ್ ಮನ್ಪ್ಲೆ ನಿಕ್ಲಾರ್ದ ಕಜಿ ಮಂದರ್ ಮಂದನ್ ಎಸ್ ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಫುಲ್ ವಿಡಿಯೋ ನನಗೆಲ್ಲ ತಿಕ್ಕ ಅವಳ ಪಾಲಕ್ ಪನ್ನೀರ್ದ ರೆಸಿಪಿ ತೊಟ್ಟಿಗೆ ತಿಕ್ಕೀಗ ಅಕ್ಕ ಟೇಸ್ಟ್ ತಿಂದು ಪನ್ಪೇರಿ ಎಂಚ ಉಂಡು ಪಂದು ಅಕ್ಕ ಪನ್ಲೆಕ್ಕ ಹೊರೊಂದ್ಲೆಕ್ಕ ಪನ್ಲೆಕ್ಕ ಎಂಚುಂಡಿ ಆರು ಮಂತಿನ ಕಜಿಪುನ ಆರೇ ತಿಂದು ಒಂದೊಂದಲ್ಲಿದೆ ಎಂಚು ಉಂಡು ಅಂದಿಂದು ನಿಜ ಶೋಕ್ ಆತಂದು ಮಸ್ತ್ ಸೊ ಥ್ಯಾಂಕ್ ಯು ಅಕ್ಕ ಕಜಿಪ್ ಬಂದು ಕೊರ್ನಿಗೆ ಇಂಚನೆ ಬರೋಂದಿಪ್ಪಲೆ ವೆರೈಟಿ ಮಂತೊಂದಿಪ್ಪಲೆ ಎಂಕ್ಲ ದನಕ್ಲೆ ರೆಸಿಪಿ ಬಂದು ಕೊರ್ಲೆ ಬೊಕ ಇರ್ಲೊಂದು ರೆಸಿಪಿ ಚಾನಲ್ ಸ್ಟಾರ್ಟ್ ಅಂಪ್ಲೆ ಜೈ ಎಲ್ಲ ತಿಕ್ಕುವ